ಸಂಜು ಸೆಟ್ನ ಇದ್ದಿಲ್ಲ. ಸಂಜು ಸೆಟ್ನ ಆಪುಡು. ಸಂಜೆ ಸೆಟ್ನ. ದಾನೆ? ಸಂಜೆ ಸೆಟ್ ಮುಂಡು ತುತ್ತಿನ ಮೇರೆಗೆ ಸೀರೆ ಅವು. ಏ. ಅವಳು ಅಂಗಡಿಯ ಸಂಜೀವ ಶೆಟ್ಟಿನ ಅಂಗಡಿ ಒಂದೇ. ಅಂಗಡಿ ಉಂಟಾ? ಮತ್ತೆ ಒಂಜಿ ಸೀರೆ ಅಲ್ಲೂ ಸೀರೆ ತುತ್ತೆ ಗೊತ್ತಿದ್ರು ನಾನು ಕೊಂಜೊಕ್ಲು ಎಲ್ಲಿತ ಬಂಡ ಹೆಚ್ಚಿನ ಬೋರ್ಡ್ ಗೊತ್ತಾಗ್ತದೆ. ಪುಡ್ಚಪ್ಪ ಅಲ್ಪ ಕೊಂಚ ಉಪ್ಪೇರು ಸೀರೆ ಅಂಗಡಿ ಮೇರೆ ಪಾಡು. ಅಜ್ಜಿಯ ಎನ್ನ ಮಗನಿಗೆ ಸೀರೆ ಕಡೆ ಎಂದು ಪೊಣ್ಣು ಉಳ್ಳೇರು. ಆಲ ಮಂಡೆ ವೆಚ್ಚಿ ಐಟಮ್ ಮಂಡೆ ವೆಚ್ಚ ಬಂದ್ಬಿಡು. ಒಂಜಿ ತನಿಖೆ. ಅವ ವ್ಯವಸ್ಥೆ ಮತ್ತು ಆ ವ್ಯವಸ್ಥೆ ಪೂರ ಏನು ಮಲ್ಪವೆ ನಮಕ ಇತ್ತೆ ಆರ್ನ ನಿನ್ನ ಯಜಮಾನರಪ್ಪನವರು ನಿನ್ನ ಪಾಲ್ದ ದೇವರೇ ಕಾರ್ಬತ್ತ ಮತಾರನ ಕಾರ್ಬತ್ತಿ ತಾಯಿ ಬಂಡ ನಮಗಲ್ಲಿ ತುಳುಕುವಣ ರಿಚ್ಚತ್ತ. ಬಂತಿಲ್ಲ ನನ್ನ ತುಯ್ಯ ರೆಜ್ಜಿ ಬಂದ. ಆ ಬಂಡ ಎಲ್ಲ ನಿಮ್ಮ ಮದಿಮೇತ ದಂಪಡುತ್ತೆ ತಗೊಂಡು ಐತು ದಂಪದಲ್ಲ ಅಂಡೇರೆ. ಹಾ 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 ಮದಿಮೇತ ಸಂಪೂರ್ಣ. ಆತ ಅವನಪ್ಪ. ಕೋಣಕ್ಕತ್ತಿ ಪುಟ್ಟಪ್ಪಿ. ಅದಾಗ್ತದಪ್ಪ. ಅಪ್ಪನ ವ್ಯವಸ್ಥೆ ಪೂರ. ಆ ನನ್ನ ನಿನ್ನೆ ಕಾಪಿ. ಜೋಕ್ಲೆಯಲ್ಲಿ ತೊಂದಿ ಯಾನು ದುಂಬು ಗೋಪೆ ಒಂದು ದೇವಸ್ಥಾನ ಆಗ್ಬೋದು. ಬಲೆ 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 ಹೋಯ್ ಹೋಯ್. ತಲೆ ಎತ್ತು ಜನ ನಿಕ್ಕದಾನ. ಮೊದಲೆಲ್ಲ ಹೋಗ್ಬಿಡು. ಅತ್ತೆ ಅರಸು ಬಾರಿ ಜನ ಬಾರಿ ಬಿಟ್ಟು. ಅರೆ ಇಂದೇನು ಈ ಜನ ಏತ ತಾರೀಕು ನಾನು ಕೇಂದ್ರ. ಆತ, ನಾವು ತಿಂತಿದ್ದೆ. ಎಂಚಿನ ಮಾತು ಬಂದು ತೋರ್ ನಿಜ ನಾನೆಲ್ಲ ಆರ. ಹೆಚ್ಚಿನ ಗೊತ್ತುಂಟ? ಬೆಟ್ಟ ತಿನ್ಪನ ಎಂಚಿನ ಮತ್ತ ಬಂದು ತೋರಿಯ. ಎಂಚಿನ ಪೆದಮ್ಮ ಎಟ್ಟನ್ನು ಬಂದು ಆಂಡಲ ಆರು ಅರಣ್ಯ ಮಲ್ತ. ಅದೇ ಮಗಳು ಬಸ್ ಬಂದು ಇರ್ತೀರಿ ಯಾರು ಮತ್ತೆ ನಾಲ್ಕು ಜೀವ ನಮ್ಮ ನಿಲ್ತಿರಿ ಆಂಡಲ ಮಲ್ಲೈತಿ ನಿಕ್ಕನ ಮದುವೆ ಮಾಡಿದ ಆ ಪಗೆ ಬೋಡು ತುಳಿ ಛೆ, ಎಂಚಿನ ಮನಸ್ಸು. ದೇವರೇ ಎಂಚಿನ. ಒಳ್ಳೆ ಆರ್ಲಟ್ಟೇನು ಅಂಚ ಬಂಡೇನ ಸುಖ ನಿಕ್ಕೇನು ಮದುವೆ ಆಗ್ತದಲ್ಲ ಒತ್ತಾಡು ಮದುವೆ ಆಗ್ತದ ಹಾಗೆ ಬುಕ್ಕಳು ದೂರ ಮಕ್ಕಳಿಗೆ ಅಮ್ಮ ಅಮ್ಮಗ ಬಗ್ಗೆ ಅರ್ಪಡ್ ಬುಕ್ಕ ಬೇರೆ ಕೊಂಚ ಬಾಳೆ ಪುಟ್ಟಂದಾನ ಬಾಳೆಗಳ ಅಮ್ಮಗಳ ಬಗ್ಗೆ ಮಗಕ್ಳ ಅಮ್ಮಗಳ ಬಗ್ಗೆ ಅಜ್ಜಕ್ಳ ಪುಣ್ಣಿಕ್ಳ ಬಗ್ಗೆ ಮಜಿಕ್ಳ ಬಗ್ಗೆ ಬಗ್ಗೆ ಮೆಗ್ದಿಲೆಲ್ಲ ಬೆಲಾಟೆಲ್ಲ ಬಗ್ಗೆ ಅಣ್ಣರೆಲ್ಲ ಮಗಟೆಲ್ಲ ಬಗ್ಗೆ ಆಡಲ ಬಗ್ಗೆ ಬೆಡಲ ಬಗ್ಗೆ ದನಿತೆಲ್ಲ ಬಗ್ಗೆ ಆಡಲ ಬಗ್ಗೆ ಮದ್ದಲ ಬಗ್ಗೆ ಕೆಂಡಲ ಭಾಗತಿ ಕಡೆಗೆ ಭಜೆ ಭಾರಿ ಉಂಟು ಮೇಲೆ. ಎಲ್ಲ ನಿಮ್ಗೆ ಒಂದು ಭಜೆ. ವಾಸತೆ, ಭಜೆ ಅಥವಾ ಭಗೆ. ಒಂದು ಅಕ್ಷರ ತಾನೆ. ವಿಷಯ ಅಂದು. ಮತ್ತೆ ನಮ್ಮ ದಾದ ಬಂದ ಗೊತ್ತಿತ್ತು ನಗಳಿಗೆ ಗಂಡ ಇದು ಈ ಗೊತ್ತಿದ್ದನ್ನ ಗೊತ್ತಿತ್ತು ನಗಳ ಬಂಡ. ಅಂದ್. ಅವು ಗೊತ್ತಿತ್ತು ನಗಳು ಗೊತ್ತಿದ್ದ ಬಂದು ಊರಿಡಿ ಗೊತ್ತಾದ. ಅಂದ್. ಆ ಗೊತ್ತಿದ್ದ ನಗಳು ಮುಗುಟ ಗೊತ್ತಿತ್ತು ನಗಳ ಬಂದಿತ್ತು ಗೊತ್ತಿತ್ತು ನಗಳು ಗೊತ್ತಿದ್ದ ನಗಳು ಒಟ್ಟುಗಾದ ನಮ್ಕು ಗೊತ್ತಾಂಡ ಮಲ್ಲೆ ಗೊತ್ತಾ ಒಂದು ಲೆಕ್ಕ ಗೊತ್ತು ಅರಸುಂಡ ಬಂದಿದ್ದು ಅರಸುಳ್ಳನ್ನು ಗೊತ್ತಾ ಒಂದು ವಿಷಯ ಗೊತ್ತಾಗ್ತದೆ ಎಲ್ಲ ಊರು ಗೊತ್ತಾಗ್ತದೆ ಅರಸುಳ್ಳ ಕೈತಾಗಿದ್ದಾನೆ ಗೊತ್ತಾದ ನಮ್ಗೆ ತಾನೇ ಗೊತ್ತ. ಇಂದು ಇದು ಯಾರ್ಯಾಗ ಗೊತ್ತಾಗಿ ಬಂದು ದಾರ ಬರ್ತದೆ ಈರಿನ ಕಾಯ್ತಲ್ಲ ಈರಿಗೆ ಒಂಜಿ ಗೆಬ್ಬುಗುದು ಇದು ಗೊತ್ತು ಮಾಡ್ತದೆ ಅಪ್ಪಗ ಈರೆಗಾರನ ಮಿತ್ತು ಪಗೆ ಹಾಪು ಆರೆಗೆ ಈರಿನ ಮಿತ್ತು ಪಗೆ ಹಾಪು ಐಂತಿನ ಜೋಕ್ಲೆಗೆ ನಿಕ್ಲ ಮಿತ್ತು ಪಗೆ ಹಾಕು ನಿಕ್ಲೆಗೆ ಅಕ್ಕಲ ಮಿತ್ತು ಪಗೆ ಹಾಕು ಮುಕ್ಕ ಕಡೆ ಕಣ್ಣ ಮಧ್ಯದ